ನಮಸ್ಕಾರ ಮಾತೆರೆಗಳ ಏನಿತ್ತು ಮಲ್ಪ ನಾಲ್ ಪುಸ್ತಕ ಉಂಡು. ಓಕೆ, ಪುಸ್ತಕ ರಿಲೀಸ್ ಮಂತ ತುಳುಲ ಚಾವಡಿ ಬೆಂಗಳೂರದ ಮುತಾಲಿಕೆಡ್ ಒಂಜಿ ಆತ್ ಜೋಕುಲಿನ ಸಾಹಿತ್ಯ ಉಂಡು ಮನ್ಪೊಡು ಒಂಜಿ ಉದ್ದೇಶದಂಜಿ ನಾಲ್ ಪುಸ್ತಕ ರಿಲೀಸ್ ಆಗ್ತದೆ. ಓಕೆ, ಐತ ಬಗ್ಗೆ ಏನಿಗೆ ಪಾತಿರ್ಬೆ ಓ ಮತ್ತ ಪುಸ್ತಕ ಬೊಕ್ಕ ಐನ ಎಂಚ ನಮ್ಮ ದೆತ್ತುನುಲಿ ಬೊಕ್ಕ ನಿಗ್ಲಿನ ಕಾಂಟ್ರಿಬ್ಯೂಷನ್ ಎಂಚ ಮನ್ಪೊಲಿ ಪಂಡದು ಒಂಜಿನಂಕ ತೆರಿಲೆಕ ದುಂಬುದ ಪೀಳಿಗೆಗೆ ತುಳು ಭಾಷೆ ಗಟ್ಟಿ ಆವಡ್ಕೊಂಡ ಜೋಕುಲಿನ ಸಾಹಿತ್ಯಲ ಅಂತ ಗಟ್ಟಿ ಆವಡು. ಓಕೆ, ದಯಪಂಡ ಇತ್ಯದ ಈ ಟೆಕ್ನಿಕಲ್ ಎನ್ವೈರ್ಮೆಂಟೆಡ್ ತುಳು ಕೊಂಚ ಸ್ಥಾನ ಕೊರಡಪಂಡ ಈ ಅರ್ಲಿ ಸ್ಟೇಜ್ ಆಪುಂಚಿನ ಈ ಮೈಂಡ್ ಪ್ರೋಗ್ರಾಮ್. ಓಕೆ, ಮಾತೃಭಾಷೆ ಪಂಪ ನಾವು ಬಿಗಿನಿಂಗ್ ಸ್ಟೇಜ್ ಅಗ್ಲಿನ ನ್ಯೂರಾನ್ ನೆಟ್ವರ್ಕ್ ಮೆದುಳದ ನೆಟ್ವರ್ಕ್ ಎಂಚ ಗಟ್ಟಿ ಆಪುಂಡು ಐತ ಮಿತ್ತು ನಮ್ಮ ಭಾಷೆ ಗಟ್ಟಿ ಆವನು ಪೋಪುಂಡು. ಇದು ಎಂಜಿನಾತನ ಪಂಡ ಈ ಜೋಕುಲಿನ ಸಾಹಿತ್ಯ ತುಳುಟು ದಾಳ ಇಜ್ಜಿ ಆಲ್ಮೋಸ್ಟ್ ಜೀರೊಂದು ಪನ್ನಡಿ. ಓಕೆ, ಬೇತೆ ಭಾಷೆಡ್ ಪ್ರಬುದ್ಧವಾದುಂಡು, ಕನ್ನಡ ಆವಡು, ಇಂಗ್ಲೀಷ್ ಆವಡು ಅಥವಾ ಹಿಂದಿ ಆವಡು. ಓಕೆ, ಅವು ನಂಗೆ ತಿಕ್ಕಿನಾಗ ಡೈರೆಕ್ಟ್ ಎಲ್ಲಿಯ ಸ್ಟೇಜಿಗೆ ಜೋಕ್ಲಿಗೆ ತಿಕ್ಕಿನಾಗ ನಮ್ಮ ಮದರ್ ಟಂಗ್ ಸ್ವಲ್ಪ ರೀಪ್ಲೇಸ್ ಹಾಕೊಂಡು. ಓಕೆ, ಐಕ್ಯ ಬೋರ್ಡ್ ಅದು ತುಳುವ ಜೋಕ್ಲಿಗೆ ನಾಗ್ಲಿನ ಬಾಲ್ಯೊಡೆ ತುಳು ಗಟ್ಟಿ ಆಡಬಂಡ ಅಲ್ಪ ಬಾಲ ಸಾಹಿತ್ಯ ನಮ್ಮ ಅಲ್ಪ ಉಂಡು ಮನ್ಪುಂಡು. ಆ ಒಂಜಿ ಉದ್ದೇಶದಿ ಒಂದು 4 ಬುಕ್ ರಿಲೀಸ್ ಮಂತ ನೆಟ್ಟು ಎಂಚ ಬಂಡ ಒಂಜಿ 10-30 ಕವಿಕುಲ ಒಟ್ಟಿಗೆ ಸೇರಿದು ಒಂಜಿ ಎಡ್ಡೆ ಕಜ್ಜಗು ಒಂಜಿ ಔಟ್ಪುಟ್ ಇತ್ತೆ ಬೈದಿಂಡು. ಓಕೆ, ಐಟ್ 4 ಪದ್ಯಡು ಒಂಜಿ ಜೋಕುಲಿ ಉಜ್ಜಾಲ್ ಪಂಡದು ನೆಟ್ಟು ಒಂಜಿ 10-30 ಕವಿಕುಲಗಳು ಒಟ್ಟು ಸೇರಿದು ಬರೆತಂಚಿನ ಸ್ವಂತ ರಚನೆಗಳು. ಓಕೆ, ಅಗ್ಲನ್ನೇ ಕಲ್ಪನೆ ಹೊಸ ಹೊಸ ಪದ್ಯಗಳನ್ನು ರಚನೆ ಮಾಡ್ತೀರಿ. ಓಕೆ, ಒಂಜಿ ಐದು ಬುಕ್ಕ ತುಳು ರೈಮ್ಸ್ ಪಂಡದು. ತುಳು ರೈಮ್ಸ್ ಪಂಡದು ಒಂದು ಪುದರ್ದ ರೈಮ್ಸ್ ಇಂಗ್ಲೀಷ್ ರೈಮ್ಸ್ ಉಂಡ ಇತ್ತೆ ನಮ್ಮ ಜಾನಿ ಜಾನಿಯಸ್ ಪಪ್ಪಾಡು ರೋ ರೋ ಬೋಟಾಡು ಇದು ಜೋಕ್ಲೆಗ್ LKG UKG ನರ್ಸರಿ ಇಂಚಿನ ಕೊರ್ಪೆರ ಐತವೇ ಭಾಷಾಂತರನು ತುಳುಕು ಮಂತನ್ನು. ಓಕೆ, ಅವು ದಾಯ ಪಂಡ ಐತಂತ ಇಂಟೆನ್ಸಿಟಿ ಕಡಿಮೆ ಆಪುಂಡು. ಇದು ಇಂಗ್ಲೀಷ್ ಡೈರೆಕ್ಟ್ ಕೊರಂಡ. ಓಕೆ, ಇಂಗ್ಲೀಷೇ ಮಲ್ಲಾದ ಹೋಗ್ಕೊಂಡು. ಓಕೆ, ಐತ ಒಂಜಿ ಪ್ರಭಾವನ ತಗ್ಗು ಮನ್ಪೋಡು ಬೊಕ್ಕ ಕಲ್ಪರ ಈಸಿ ಆವಡು. ಓಕೆ, ನಮ್ಮಡ್ಲ ಅಂಚಿನ ಸಾಹಿತ್ಯ ಉಂಡು ಒಂದು ಐತವೇ ಪಂಡದು ಅತನಾಗ ಎಂಜ ಮಾಡ ಇಂತ ಐತ ಪ್ರಭಾವ ಕಡಿಮೆ ಆಪುಂಡು ಬೊಕ್ಕ ನಂಗೆ ನಮ್ಮ ಅವೇ ಇಂಚಿನ ಮದರ್ ಟಂಗ್ಡೆ ಆಗ್ಲಿಗೆ ಇಂಗ್ಲೀಷ್ಲೆ ಕಲ್ತಿರ್ಲಿಕ್ಕೆ ಹಾಕೊಂಡು. ಓಕೆ, ಅಂಚದಿಪ್ಪನಾಗ ನಮ್ಮ ಫಾರಿನ್ ಭಾಷೆದ ಪ್ರಭಾವವನ್ನು ಕಡಿಮೆ ಮನ್ಪರಬೋಡದು. ಓಕೆ, ಐತವೇ ಸೇಮ್ ಟೋನುಡು ಸೇಮ್ ಪದ್ಯನು ಕನ್ವರ್ಷನ್ ಮಾಡ್ತದೆ ಒಂಜಿ ಆತು ಕೊರ್ತ. ಓಕೆ, ಎಂದು ತುಳು ರೈಮ್ಸ್ ಪಂಡದು ಬುಕ್ ಒಂಜಿ ಕಸ್ತೂರಿ ಕನ್ನಡ ಪಂಡದು, ಕತ್ತೂರಿ ಕಮ್ಮಿನ ಪಂಡದು ಒಂದು ಲಂಚನೆ. ಮತ್ತು ಕನ್ನಡ ನಂಗೆ ಕನ್ನಡ ನಂಗೆ ಎಲ್ಲಿ ಜೋಗಲೆ ಕನ್ನಡ ತಿಕ್ಕೊಂಡು ಗುಂಡಾರಿ ಗುಂಡ ಅಥವಾ ಪುಣ್ಯಕೋಟಿದ ಕಥೆ ಒಂದು ಪದ್ಯಲು ಕೂಡ ಕನ್ನಡ ಒಟ್ಟು ತಿಕ್ಕೊಂಡು. ಓಕೆ, ಐನೇ ನಮ್ಮ ತುಳುಟು ಕೊರೋಡು ಅತನದ ನೆನಪುಂಡು ನಮ್ಮ ತುಳುಲ ಬುಕ್ಕೊಂಜಿ ಭಾಷೆಗೆ ಈಕ್ವಲ್ ಅಥವಾ ಐತ ಗಟ್ಟಿತನ ಬುಕ್ಕಲ ಗಟ್ಟಿ ಹಾಕೊಂಡು ಮದರ್ ಟಂಗ್ ನಮ್ಮ ಜೋಕ್ಲೆಗೆ ಕಲ್ಪಯಂಡ ಅಂಚಿನ ಸುಮಾರು ಒಂಜಿ 100-150 ಪದ್ಯಗಳ ನಮ್ಮ ಪಾಡ್ದ. ಓಕೆ, ಇಂದು ನಿಮಗೆ ದಾಯ್ತ 2 ಬುಕ್ ಉಂಡ ನಿಮಗೆ ಡ್ಯೂಯಲ್ ಲ್ಯಾಂಗ್ವೇಜ್ ಹಾಕೊಂಡು ತುಳುಲ ಇಂಗ್ಲೀಷ್ ಅಥವಾ ಇಂಗ್ಲೀಷ್ ಅಥವಾ ಕನ್ನಡದ ಕನ್ನಡ ಆ ಪದ್ಯಲ್ಲ ನಿಗ್ಲಿಗೆ ಸ್ವಲ್ಪ ಸೇಮ್ ತಿಕ್ಕು ನಿಗ್ಲಿಗೆ ಕನ್ನಡ ಕೊಡ್ತಾ ಇಂಚಿಡು ತುಳುಲ ಕೊಡ್ತಾ ಬುಕ್ ಒಂಜಿ ಅಪ್ಪೆ ಮಟ್ಟೆಲ್ ಬಂಡದು ಜನಪದ ನಮ್ಮ ಇತ್ತೆ ಅಪ್ಪೆರ್ನಗ್ಲಿನ ಅಥವಾ ನಮ್ಮ ಫ್ಯಾಮಿಲಿ ಸ್ಟ್ರಕ್ಚರ್ ಚೇಂಜ್ ಆಗ್ತಾನೆ. ಓಕೆ, ನಮ್ಮ ಅಜ್ಜಿನಗ್ಲು ತುಂಬ ಜೋ ಪದ್ಯ ಅಂತಾರೆ ಮಸ್ತ್ ಪದ್ಯರು ಇತ್ತ ನಮ್ಮಡ ಕಾಲಕ್ರಮೇಣವಾದ ನಮ್ಮ ಇನ್ನು ಕಳೆಯೊಂದು ಬೈದ. ಓಕೆ, ಆ ಪದ್ಯಲಿನ ಪಿರ ವಾಪಸ್ ಅಪ್ಪೆನ ಮಟ್ಟೆಲ್ಗೆ ಎತ್ತಪ್ಪನ ಒಂಜಿ ಎಲ್ಲಿಯ ಪುಸ್ತಕ ನೆಟ್ಟು ಜೋಕ್ಲಿಗೆ ಸಂಬಂಧಪಟ್ಟ ಜನಪದ
ಓಕೆ ಜನಪದದ ವಿಸ್ತಾರವಾದ ಬೇತೆ ಬತ್ತೆ ಬರ್ತೀನಿ ಓನ್ಲಿ ಜೋಕ್ಲೆಗೆ ಹೋಗ್ಬೋದು ಎಲ್ಲಿಯ ಜೋಕ್ಲೆಗೆ ಓ ಅಪ್ಪೆ ಅಮ್ಮೆ ಕಲ್ಪೋಲಿ ಅಂಚಿನ ಪದ್ಯలను ಪೆಜ್ಜಿದು ಒಂಜಿ ಜನಪದ ಅಂತ ಅಪ್ಪೆ ಮಟ್ಟೆಲು ಪಂಡದು ಓಕೆ ಅವು ಅತ್ತಂದು ವಿಶೇಷತೆ ಈ ಮಾತ ಬುಕ್ಕುಡ್ಲ ನೀರಿಗೆ ತುಳು ಲಿಪಿಟ್ಲ ಉಂಡು ಲಿಪಿ ಕಲ್ಪನೆಗ್ಲೆಗ್ಲ ಒಂಜಿ ರೆಫರೆನ್ಸ್ ಆದ ಬುಕ್ ಆದೊಂದು ತಿಕ್ಕುಂಡು ಓಕೆ ಒಂದು ಒಲ್ಪ ತಿಕ್ಕೊಂಡು ಬಂಡದು ಎಂಚ ಒಲ್ಪ ತಿಕ್ಕೊಂಡು ಬಂಡದು ನಿಗ್ಲೆ ನಿನ್ನೆ ವೆಬ್ಸೈಟ್ ಕೊರಪೆ ನೋಷನ್ ಪ್ರೆಸ್ ಬಂಡದು ಪ್ರಿಂಟ್ ಆನ್ ಡಿಮಾಂಡ್ ಕಾನ್ಸೆಪ್ಟ್ ಈವನ್ ಒಂಜಿ ಬುಕ್ ಇತ್ತನಾಗಲ ಆರ್ಡರ್ ಬಂತು ಪ್ರಿಂಟ್ ಬಂತು ಕೊರಪೆ ಇವರು ಕಾಸ್ಟ್ಲಿ ಹಾಕೊಂಡು ಬಟ್ ಇಟ್ಸ್ ಓಕೆ ಓಕೆ ಒಂದು ನಿಗಲಿಗೆ ನೋಷನ್ ಪ್ರೆಸ್ ಬಂಡದು ಬುಕ್ಕ ಫ್ಲಿಪ್ಕಾರ್ಟ್ ಅಮೆಝಾನ್ ಅಂಡ್ಲ ಒಂದು ತಿಕ್ಕು ನೀರಿಗೆ ನಿಗಲಿಗೆ ಒಂದು ಕೊರಪೆ ಮತ್ತು ನೋಷನ್ ಪ್ರೆಸ್ ಬಂಡದು ನಿಗಲಿ ಟೈಪ್ ಅನ್ಕೊಳ್ಳಿ ಅಲ್ಪ ನಾಡಲೆ ತುಳು ಪದಕ್ಕಳು ಅಥವಾ ಸತೀಶ್ ಅಕ್ಬರ್ನ ಪ್ರಕಟಣೆ ಅಥವಾ ತುಳು ಚಾಡಿದ ಪ್ರಕಟಣೆ ಓಕೆ ಅಲ್ಪ ನಾಡ್ಯಾರನ್ನ ಇದಕ್ಕೆ ಅವು ತಿಕ್ಕೊಂಡು ಓಕೆ ಈಗ ಅಲ್ಪಡ್ದು ನೇರವಾದ ಜಾಸ್ತಿ ಅದು ಈ ನೋಷನ್ ಪ್ರೆಸ್ ನಿಗ್ಲು ಬೈ ಮನ್ಪಳಿ ಓಕೆ ಫ್ಲಿಪ್ಕಾರ್ಟ್ಲ ಮನ್ಪಳಿ ಅಮೆಝಾನ್ಲ ಮನ್ಪಳಿ ನೆಟ್ ಅಂತ ನೆಟ್ಟೆ ಓಕೆ ಐಟ್ ಬುಕ್ ಒಂಜನ್ನಿಗಳಿಗೆ ಒಂದು ಬೈಂಡ್ ಇಡ್ಲ ಪೇಪರ್ ಬೈಂಡ್ ಆ್ಯಂಡ್ ಹಾರ್ಡ್ ಬೈಂಡ್ ಮನ್ಪೇರು ಅವಳು ತಿಕ್ಕು ಹಾರ್ಡ್ ಬೈಂಡ್ ಚೂರು ಕಾಸ್ಟ್ಲಿ ಹಾಕೊಂಡು ಪೇಪರ್ ಬೈಂಡ್ ಎತ್ತಲ ಯಾರು ನಾರ್ಮಲ್ ಒಂದು ದಪ್ಪದ ಪೇಪರ್ ಬೈಂಡ್ ಮತ್ತು ಅವು ಎತ್ತಲ ಯಾರು ಒಂದು ಮಾತೆರ ನಿಗಲು ಬೈ ಮನ್ಪಳೆ ಒಂದು 4 ಸೆಟ್ ನಿಗಲಿನ ಇಲ್ಲಲ್ಲ ಪ್ರತಿ ಇರಲ್ಲ ಬೋರ್ಡ್ ಅಂಚಿನ ಪುಸ್ತಕ ಓಕೆ ತುಳುತ ಅಭಿಮಾನನ ನಮ್ಮ ಸಾಹಿತ್ಯ ಮುಖಾಂತರದ್ದು ತೋರಿಸಲಿ ಒಂಜಿ ಬುಕ್ ಒಂಜಿ ನಿಗಲಿಗೆ ಮೊಬೈಲ್ ಬೋರ್ಡ್ ಪಂಡ ಐನೇನೇನು ಮುಲ್ಪೊಂಜಿ ನಿಗಲಿಗೆ ಲಿಂಕ್ ಕೊಡ್ತೆ ಗೂಗಲ್ ಬುಕ್ಸ್ ಬರ್ಕೊಂಡಿರ ಓಕೆ ಗೂಗಲ್ ಪ್ಲೇ ನಮ್ಮ ಆ್ಯಪ್ ಡೌನ್ಲೋಡ್ ಮಾಡ್ಕೊತ ಅಂಚನೆ ಬುಕ್ಲ ಡೌನ್ಲೋಡ್ ಮಾಡ್ಕೊಳ್ಳಿ ಅಲ್ಪಲ ನಿಗಲೆ ಐನು ಡೌನ್ಲೋಡ್ ಮಾಡ್ದು ತೋಳಿ ಓಕೆ ಒಂದು ಅಲ್ಪ ನಿಗಲೆ ಡೌನ್ಲೋಡ್ ಮಾಡ್ತದೆ ಓದೋಲಿ ಓಕೆ ಪಂಡಿಗಳಿಗೆ ಮೊಬೈಲ್ ಇಪ್ಪುಂಡು ಡಿಜಿಟಲ್ ಗ್ಯಾಜೆಟ್ ನಿಗಲಿನ ಗೂಗಲ್ ಅಕೌಂಟ್ ಉಂಟೆ ಅನ್ನು ಓಪನ್ ಮಾಡ್ಕೊಂಡು ಮಸ್ತ್ ಸುಲಭ ಆಪುನಿಗ್ಲೆ ಓಕೆ ಲೋಡ್ ಆಪು ಇಂಟರ್ನೆಟ್ ಸ್ಲೋ ನಾವು ಓಕೆ ಇಂಟರ್ನೆಟ್ ಸ್ಲೋ ಅನ್ಪೋಣ ಓಕೆ ನೆಟ್ ಮಾಡಿದೆ ಕರೆಂಟ್ ಬೋದಿತ್ತಂಡು ಇಕ್ಕಂಜಿ ಇಂಟರ್ನೆಟ್ ಸ್ವಿಚ್ ಅನ್ಕೋಬ ಮುಲ್ಪಲ ನಿಗಲಿಗೆ ಡೌನ್ಲೋಡ್ ಮಂತು ನೋಡಿ ಸೇಮ್ ಪುಸ್ತಕ ನಿಗಲಿಗೆ ಅಲ್ಪಲ ತಿಕ್ಕೊಂಡು ಓಕೆ ಪುಸ್ತಕದ ಸ್ಯಾಂಪಲ್ ಆಯಿತು ಫೋಟೋಸ್ ಉಂಟು ಡೋನರ್ನ ಕೈಕಲ್ನಾಗ್ಲೇನ ಪೂರ ಫೋಟೋಸ್ ಉಂಟು ಪೂರ ಪದ್ಯದ ಸ್ಯಾಂಪಲ್ನಾಗ ಓಕೆ ಒಂದು ಗೂಗಲ್ ಪ್ಲೇ ಬುಕ್ ಉಂಡದು ಅಲ್ಪ ನಮ್ಮ ಬುಕ್ನು ಪ್ರಕಟಣೆ ಮಾಡ್ತದೆ ಸೊ ನೋಷನ್ ಪ್ರೆಸ್ಡ್ ಉಂಡು ಪ್ರಿಂಟ್ ಬುಕ್ ನೀವು ಅನ್ಕೊಳ್ಳಿ ಅಥವಾ ಫ್ಲಿಪ್ಕಾರ್ಟ್ ಅಮೆಝಾನ್లో ಅನ್ಕೊಳ್ಳಿ ಅಥವಾ ಗೂಗಲ್ ಪ್ಲೇ ಬುಕ್ ನಿಗಲೆ ಬೈ ಮನ್ಕೊಳ್ಳಿ ಓಕೆ ಬುಕ್ ನೆಟ್ ಕಾಂಟ್ರಿಬ್ಯೂಷನ್ ನಿಗಲಿನ ಓಕೆ ಒಂದೊಂದು ಮಲ್ಲ ಬೇಳೆ ಬುಕ್ಕ ಪ್ರತಿ ಇಲ್ಲಡಿಲ್ಲಡೆಂದು ತಲುಪೋಡು ಅಂಚದಿಪ್ಪನಾಗ ನಿಗಲಿ ನಮ್ಮ ಆತ್ತೆರಲ್ಲ ಸಹಕಾರ ಬೋಡು ಓಕೆ ಸಹಕಾರ ಎಂಚ ಕೊರಲಿ ಪಂಡು ನಿಗಲಿ ಒಂಜಿ ನಿಗಲಿ ಸಿಂಗಲ್ ಬುಕ್ ಬೋಡಂಡ ಆನ್ಲೈನ್ ಬೈ ಮನ್ಪೊಲಿ ನಿಗಲಿಗೆ ಡಿಸ್ಕೌಂಟೆಡ್ ಪ್ರೈಸ್ಡ್ ಬೋಡಂಡ ನಿಗಲಿ ಬಲ್ಕ್ ಇಟ್ಲ ಆರ್ಡರ್ ಮನ್ಪೊಲಿ ಓಕೆ ಐತೆ 20 ಕಾಪಿ ಬೋರ್ಡು 25 ಕಾಪಿ ಬೋರ್ಡು 50 ಕಾಪಿ ಬೋರ್ಡು 100 ಕಾಪಿ ಬೋರ್ಡು ಅಂಚಿತ್ತನ ಡೈರೆಕ್ಟ್ ಎಂಕ್ಲೆ ಕಮ್ಯುನಿಕೇಷನ್ ಮನ್ಪೊಲಿ ಎಂಕ್ ಕಮ್ಯುನಿಕೇಷನ್ ಮನ್ಪೊಲಿ ನಿಗಲಿಗೆ ಡಿಸ್ಕೌಂಟೆಡ್ ಒಂದು ಪ್ರೈಸ್ಡ್ ಮಾತ್ರ ಅಂತ ಜಾಸ್ತಿ ಇರುವ ಮಿನಿಮಮ್ ಇರುವ ಕಾಪಿ ಹಿಡಿದು ಜಾಸ್ತಿ ಕಾಪಿ ಬೋರ್ಡು ಓಕೆ ಅಂಚ ಮುಖ ಜಾಸ್ತಿ ಕಾಪಿ ಇದೆ ತೊನ್ನಗ್ಲಿ ಓಕೆ ಒಂಜಿ ಐವ ಜಾಸ್ತಿ ಅಥವಾ 100-500 ಕಾಪಿ ಅಂಚನಗ್ಲಿತ್ತನ ನಿಗ್ಲಿನ ಫೋಟೋಸ್ಲ ಮುಲ್ಪ ಪಾಡ್ನು ಓಕೆ
पण नेक्स्ट रिलीज निघलेगी निघलेना विथ फोटो ಬರ್ಪಣ आता निघले गिफ्ट ಮನ್ಕೊಳ್ಳಿ ಓಕೆ ಇತ್ತನೆ ಕವಿಕ್ಕಲಂಗ್ಲ ಪೂರ ಉಂಡು ಕವಿಕ್ಕಲಂಗ್ಲ ಮಾತ್ರ ಇರಲ್ಲ ನಿಗ್ಲಿಂಗಿ ಒಂಜಿ 20 ಕಾಪಿ ತೆತ್ತೊಂದು ನಿಗ್ಲಿನ ಫ್ರೆಂಡ್ಸ್ ನಗ್ಲಿಕ್ಕೆ ಅಥವಾ ಗಿಫ್ಟ್ ಆದ ಕೊರಲಿ ಓಕೆ ಓಕೆ ನಾನು ಡೋನರ್ ನಗ್ಲಿತ್ತಲ್ಲ ಡೋನರ್ ನಗ್ಲೆಲ್ಲ ಫೋಟೋಸ್ ನಮ್ಮ ಮುಲ್ಪ ಪಾಡುವ ಓಕೆ ಇದು ಬೇತೆ ಬೇತೆ ಕ್ಯಾಟಗರಿ ಡೊನೇಷನ್ ಮನ್ಪುರಿ ನಿಗ್ಲಿಗೆ ಬುಕ್ ನಿಗ್ಲಿಗೆ ಬಲ್ಕ್ ಪ್ರಿಂಟ್ ಬೋರ್ಡು ಅಥವಾ ಒಂದು ಅಸೋಸಿಯೇಷನ್ ಆಗ್ಲಿಕ್ಕೆ 1000 ಪ್ರಿಂಟ್ ಮನ್ಪೋ ಎಂಗ್ಲಿಗೆ ಸಪ್ರೇಟ್ ಒಂಜಿ ಪೇಜ್ ಆ್ಯಡ್ ಮನ್ಪೊಲಿ ಒನ್ನ ಕವರ್ ಪೇಜ್ ಬುಕ್ ಒಂಜಿ ನಿಗ್ಲಿನ ಮಿತ್ತರಂಜಿ ಪಿರೊಂಜಿ ಪೇಜ್ ಆ್ಯಡ್ ಮಂತದಲ್ಲ ಏನು ಮನ್ಪೊಲಿ ಅವಕ್ಕ ನಾವು ಪ್ರೈವೇಟ್ ಆದ ಮುಲ್ಪ ಪ್ರಿಂಟ್ ಮನ್ಪೋಡಾಕೊಂಡು ಅಂಚೆಲ್ಲ ಮನ್ಪೊಲಿ ಪಂಡ ಈಗ ನಮ್ಮ ಮಾತೆರಲ್ಲ ಎಫರ್ಟೆಡ್ ಒಂದು ಪ್ರತಿ ಇಲ್ಲಡೆ ಈ ಒಂಜಿ ಪುಸ್ತಕ ಪೋಂಡ ತುಳುಕೊಂಜಿ ಮಲ್ಲ ನಿಗ್ಲಿನ ಕೊಡುಗೆ ಆಪುಂಡು ನಿಗ್ಲಿನ ಅಭಿಮಾನ ಒಂಜಿ ಅರ್ಥದ ಬೂರುಂಡು ಓಕೆ ಒಂದು ಈತ್ ಬುಕ್ ನಿನ್ನೆ ನಮ್ಮ ಅನಿಮೇಷನ್ಲ ಮಂತೊಂದುಲ್ಲ ನಮ್ಮ ಓಕೆ ಈ ಪದಕುಲ ಆಯ್ನತ್ತ ನಮ್ಮ ಅನಿಮೇಷನ್ ಮಂತೊಂದುಲ್ಲ ಐಕ್ಲ ನಿಗ್ಲು ಕಾಂಟ್ರಿಬ್ಯೂಷನ್ ಮನ್ಪೊಲಿ ಅವು ಎಂಚ ಮನ್ಪೊಲಿ ಪಂಡ ಅನಿಮೇಷನ್ ನಮ್ಮ ಯೂಟ್ಯೂಬ್ ಚಾನೆಲ್ ಪವರ್ ನಿಗ್ಲಿ ಅನಿಮೇಷನ್ ತಿಕ್ಕೊಂಡು ಒಂಜಿ 10-15 ಅನಿಮೇಷನ್ ರೆಡಿ ಉಂಡು ಒಂದು 10 ರಿಲೀಸ್ ಮಂತದ ಓಕೆ ನಿಮಗೆ ಸ್ವಲ್ಪ ಅನಿಮೇಷನ್ ತಿಕ್ಕೊಂಡು ನನಗೆ ಈ ಚಾನೆಲ್ ಒಂದು ಅನಿಮೇಷನ್ ಆಯಿತು ಓಕೆ ನಾನು ಶೇರ್ ಮಾಡ್ಕೊಳಕ ಓಕೆ ವೇರ್ ಇಸ್ ಮೈ ಸ್ಕ್ರೀನ್ ಒಲ್ಪೊಂಡು ಓಕೆ ಸೌಂಡ್ ಶೇರ್ ಓಕೆ ಮುಲ್ಪ ನಿಕ್ಲಿಗೆ ಡೋನರ್ ನಗ್ಲೆ ಒಂಜೊಂಜಿ ಆನಿಮೇಷನ್ಗೆ ഒരു ಸ್ಪಾನ್ಸರ್ ಮನ್ಪಾಲಿ ಸ್ಪಾನ್ಸರ್ ಮನ್ಪಂಡ ನಿಗ್ಲಿನ ತಮ್ಮನೇಡ್ಲ ಸ್ಟಾರ್ಟಿಂಗ್ ತಮ್ಮನೇಲ್ ಮನ್ಪರೆ ಯೂಟ್ಯೂಬ್ ತಮ್ಮನೇಲ್ ಐಟ್ಲ ನಿಗ್ಲಿನ ಫೋಟೋ ಪಾಡುಂಡು ಆಯ್ತು ಉಲಾಯಿಲ ನಿಗ್ಲಿನ ಪ್ರೈಮ್ ಸ್ಪಾನ್ಸರ್ ಅದು ಇತ್ತೇನು ಪ್ಲೇ ಮಂತಂಡ कर तिंदर कलो पन पर बाई अंगाले ಒಂದು ಪದ್ಯ ಓಕೆ ಒಣ ಸೇಮ್ ಟೋನೋಡು ಐನು ನಮ್ಮ ಆಯ್ತು ಡಾಮಿನೇಷನ್ ನಮ್ಮ ಕಡಿಮೆ ಮಾಡ್ತಾರೆ ನಮ್ಮ ಭಾಷೆಗೆ ಬಂದಾಗ ಬುಕ್ ಒಂಜಿ ಭಾಷೆ ಡಾಮಿನೇಟ್ ಮಾಡ್ತಾರೆ ಬರಲಿ ಮಾಡ್ತಾರೆ ಓಕೆ ಇಂದು ಅನ್ನತ್ತ ಬುಕ್ ಆಯ್ತಾ ಎಂಡ್ಲ ನಮ್ಮ ನಿಗ್ಲಿಗೆ ಬ್ರ್ಯಾಂಡಿಂಗ್ ಸರ್ವಿಸ್ ಕೊರ್ಪಣಪ್ಪ ಎಂಡಿಂಗ್ ಅವು ಪ್ರಮೋಷನ್ ಎಂಜಿ ಪಂಡ ಇಂಜಿ ಬೇತೆ ಬೇತೆ ಕ್ಯಾಟಗರಿ ನಿಗ್ಲಿ ಒಂಜಿ ಕಂಪ್ಲೀಟ್ 10 ಜನ ನಿಗ್ಲಿ ಸ್ಪಾನ್ಸರ್ ಮನ್ಪಾರ ಅಥವಾ 2 ಜನ ಸೇರ್ದು ಮನ್ಪಾರ 4 ಜನ ಸೇರ್ದು ಮನ್ಪಾರ ಆಯ್ತು ಒಂಜಿ ಸಪ್ರೇಟ್ ಪ್ರೈಸ್ ಪ್ಲಾನ್ ಉಂಡು ಇದು ನಿಗ್ಲಿ ಒಂಜಿ ನೀನು ಪೂರ ಸ್ಪಾನ್ಸರ್ ಮನ್ತಾರಲ್ಲ ನಿಗ್ಲಿನ ಫೋಟೋಸ್ ವೀಡಿಯೋಡ್ಲ ಬರ್ಪುಂಡು ಬುಕ್ಕ ಈ 4 ಬುಕ್ಲ ಬರ್ಪುಂಡು ಓಕೆ 4 ಬುಕ್ಲ ಬರ್ಪುಂಡು ಅವು ಎಂಚ ಬರ್ಪುಂಡು ನೆಕ್ಸ್ಟ್ ರಿಲೀಸ್ ಆಜಿ ತಿಂಗಳ್ಗೊರ 6 ಮಂತ್ಗೊರ 1 ವರ್ಷಗೊರ ನಮ್ಮ ರಿಲೀಸ್ ಅಪ್ಡೇಟ್ ಕೊರ್ಪಾತ ಈ ಪುಸ್ತಕ ಅಂಚನೆ ರಿಲೀಸ್ ಅಪ್ಡೇಟ್ ಅನ್ನಾಗ ನೆಕ್ಸ್ಟ್ ಆಯ್ತು ನಿಗ್ಲಿನ ಒಂದು ಪಾಡಬ ಓಕೆ ಒಂದು ಈತ್ ಅಂಚ ಒಂದು ಮಸ್ತ್ ಸಹಕಾರ ಬೋರ್ಡು ಬುಕ್ ಒಂದು ನೆತ್ತೊಂದು ಜಾಹೀರಾತು ಪೂರ ಎವರ್ಗ್ರೀನ್ ಓಕೆ ನಿಗಂಜಿ ನೆಕ್ಕಂಜಿ ಪಾಡ್ಯಾರಲ್ಲ ಲೈಫ್ ಲಾಂಗ್ ಬಿಟ್ಟು ಅಲ್ಲಿ ವೀಡಿಯೋ ಡಿಪ್ಪುಂಡು ಓಕೆ ನಿಮಗೆ ಜಾನಿ ಎಸ್ ಪಾಪ ಇಂಗ್ಲೀಷ್ ತೀರ್ನು ಏತೋ ಲಕ್ಷ ಮಿಲಿಯ ಗಟ್ಲೆ ರನ್ ಆತಂಡು ಓಕೆ ಎಮ್ ಒಂದು ನಿಮಗೆ ತೋಜುಲೈಟ್ ಎಮ್ ಅಂಡ ಮಿಲಿ ಪ್ಲಸ್ ಕೆ ಪ್ಲಸ್ ಮಿಲಿ ಮತ್ತು ಮೂಜಿ 5,000 ಕೆ ಎಮ್ ಅಂಚ ರನ್ ಆದಿಪ್ಪುಂಡು ನೀವು ತೂಲೆ ಯೂಟ್ಯೂಬ್
ಆಗಲೇ ಇಂಗ್ಲೀಷ್ದ ಪೂರ ರೈಮ್ಸ್ ಸೇತ್ರ ಅನ್ನೋದನ್ನು ಅಂಚೆ ಒಂದು ಲಪ್ಪನ ರೆಗ್ಯುಲರ್ ರಿಪೀಟೆಡ್ ಅದು ಯೂಸ್ ಆಪುನಂಚೆ ನಾವು ಓಕೆ ನಮ್ಮಡ ಒಂಜಿ ಆತ್ ಕಂಟೆಂಟ್ ಇತ್ತನ ತುಳುಕು ಒಂಜಿ ಪವರ್ ಆಪುಂಡು ಓಕೆ ಅಪ್ಪರ್ಲೆಗ್ ಒಂಜಿ ಬೇಸಿಕ್ ಒಂದು ಬೋರ್ಡ್ ಆಪುಂಡು ಓಕೆ ಅವನೈತೆ ಪದ್ಯ ಕಲ್ತನ ಕಡಿಮೆ ಉಂಡು ఒక ಟೈಮ್ ಇಜ್ಜಿ ಅಂಚಿನ ಟೈಮ್ ಉಂಡು ಒಂಜಿ ರನ್ನ ಒಂದು ಇಪ್ಪುಂಡು ಓಕೆ ಎಂತ ನಮ್ಮ ರೈಮ್ಸ್ನ ಪೂರ ನಮ್ಮ ಅವಾಯ್ಡ್ ಮನ್ಪರ ಆಪುಜಿ ಓಕೆ ನಮ್ಮ ಬೇತೆ ಲ್ಯಾಂಗ್ವೇಜ್ ಕೊರ್ಪುಣಿಕ್ಕೆ ನಮ್ಮ ಅಪ್ಪೆ ಭಾಷೆನ ಅರ್ಲಿ ಸ್ಟೇಜ್ ಕೊರ್ಂಡ ಅಥವಾ ಅಪ್ಪಾಗ ಮದರ್ ಟಂಗ್ ಮಾತೃಭಾಷೆ ನಮ್ಮ ಗಟ್ಟಿ ಆಪುನಂಜಿ ಉದ್ದೇಶ ಓಕೆ ಅಂಚದಿಪ್ಪನಾಗ ನಿಗ್ಲಿಗ್ಲ ಸಪೋರ್ಟರ್ ನಗ್ಲಿಗ್ಲ ಒಂಜಿ ಬ್ರ್ಯಾಂಡ್ ವ್ಯಾಲ್ಯೂ ತಿಕ್ಕೊಂಡು ಬೊಕ್ಕ ಗ್ಲೋಬಲ್ ರೀಚ್ ತಿಕ್ಕೊಂಡು ಓಕೆ ಗ್ಲೋಬಲ್ ರೀಚ್ ಒಂದು ಬೊಕ್ಕ ಪರ್ಮನೆಂಟ್ ಬೆಸ್ಟ್ ಒಂಜಿ ನಿಗ್ಲಿಗೆ ಡೋನರ್ ನಗ್ಲಿಗ್ಲ ಕಾಂಟ್ರಿಬ್ಯೂಟರ್ ನಗ್ಲಿಗ್ಲ ಒಂಜಿ ಆಪ್ಷನ್ ಅಂಚ ಬೊಕ್ಕ ನಿಗ್ಲ ಗಿಫ್ಟ್ ಮನ್ಪುನಗ್ಲಿಗ್ಲ ಈ ಬೊಕ್ಕ ನಿಗ್ಲಿಗೆ ಎಡ್ಡೆ ಯೂಸ್ ಆಪುಂಡು ಬೇತೆ ಬೇತೆ ಕಾರ್ಯಕ್ರಮಗಳ ಈ ಬುಕ್ಕನ್ನು ರೀಚ್ ಮನ್ಪುಲಿ ಮುಂಜೆ ಆತು ಪ್ರಿಂಟ್ ತಂದು ನಿಗ್ಲೆ ರೀಚ್ ಮನ್ಪವಳಿ ಅಂಚ ಈ ಎಂಟೈರ್ ಪ್ರಾಜೆಕ್ಟ್ಗೆ ನಿಗ್ಲೆ ಪೂರ ಸಹಕಾರ ಬೋಡು ನಾನು ಮಸ್ತ್ ಅನಿಮೇಷನ್ ಕೊಂಚ ಆತು ಟೈಮ್ ಪಡೋಡು ಖರ್ಚು ಪಡೋಡು ಮಸ್ತ್ ಇಪ್ಪುಂಡು ಅಂಚದಿಪ್ಪನಾಗ ನಿಗ್ಲೆ ಪೂರ ಸಹಕಾರ ಈಗಿನ ಕೇನೊಂದುಲ್ಲ ಇಂಕ್ಲೇನ ಕಾಂಟ್ಯಾಕ್ಟ್ ಮನ್ಪುಳಿ ಸೋಲ್ ಮೇಲೆ